उंतला पर्पिनया पर्द सैपनया सचिन ಹೇ ಗಾಡಿ ಚೇಂಜ್ ಮಾಡ್ತಾರ ಎನ್ನ ಪುದರ್ ಬರೀತೀರಿ ಮಾರೆ ಗಾಡಿ ಅಂದ್ಯಾ ನಮ್ಮ ಒಂದ ಫ್ರೆಂಡ್ಸ್ ಆತ ಛೇ ಎಂಡಲೊಂಜಿ ಗಾಡಿ ತುದಿನ ಯಾಲ್ನ ಈರ್ನ ಪುದರ್ ಬರೀತೀವಿ ಗಾಡಿ ಡೇದಾಲ ಬರೆಯೋಡುಂದಲ್ಲ ಇಜ್ಜ ಇನ್ನು ಅಮ್ಮೇರ್ನ 2 ಎಕರೆ ಜಾಗ ಉಂಡತ ಆಯ್ತಾ ರೆಕಾರ್ಡ್ಸ್ ಡೇನ ಪುದರ್ ಬರೆಂಡ ಯಾರು ದೂರ ಇರು ಗಾಡಿ ನೂಕೊಂದು ಬಂದುಲ್ಲಾರು ಬೈಕ್ ಪೆಟ್ರೋಲ್ ಖಾಲಿ ಆತ್ನ ಅಂಚ ಪಂಪುಗು ಹೋಗುದಿಲ್ಲ ಐಕ್ ಅಂಚಿ ದೂರೇ ಪೆಟ್ರೋಲ್ ಪಂಪ್ ಮೂಲೆ ಆತ ಆ ಪಂಪುಗು ಪೋಯಿನೆ ಮಾರು ಅಲ್ಪ 100 ರೂಪಾಯಿದು ಮಿತ್ತುಂಡು ರೇಟ್ ಅಂಚ ಒಲಾಣ ದುಮ್ಮದ ಪಂಪುಡು ಮಿನಿ ಕಡಿಮೆ ಅಂಡ ತೂಕ ಬಂಡದೆ ನೂಕೊಂದು ಹೋಗ್ನು History tells us ಇಡಬಲ್ಲ ಮಾತಾ the powerful people ನಿಂಗಲ್ಲ ಊರು ಬಸಬೇರ ಎನ್ನ ಗುರ್ತೆಗಿಂದ ಗುರ್ತ ಅಂತೋಲ್ನೆ ಮುಲ್ಪ ಬಾರಿ ಪೆಟ್ಟು ಗಲಾಟೆ ಅವನಿಗೆ ಒಯ್ಕಲೆ ನನ್ನ ನಂಬರ್ ಎತ್ತೋಲ್ನೆ ನನ್ನ ಮುನಿ ಪೆಟ್ಟು ಗಲಾಟೆ ಅಂಡ ಹಿಂಗ್ರ ಅಪ್ಪ ಕಾಲ್ ಹಾಕ್ಲಿ ಯಾಲ ಬರ್ಪೆ ಒಟ್ಟಿಗೆ ಒಂದು ಕ ಎನ್ನ ಒಂಜಿ ಫ್ರೆಂಡ್ ಆಯ್ ಮರಪ್ಪುನ ಜಾಸ್ತಿ ಅಂಚೆ ಬುಕ್ಕುಡು ಬರ ಬರದೀಪೆ ಮರತ್ತಿನ ಪುಟ ಅಂಡಾಗೆ ಬುಕ್ ಓಲ್ದಿತ್ತೇನೆ ನೆನಪಿಚ್ಚಿ ಹೊರ ಪೋಯ ಹೊರ ಪೋ ಮಾರೆ ಮುಲು ಫೋನ್ ಬಾತಿರ ನಾ ಕಿರಿಕಿರಿ ಜವನ್ಯಾ ಡಬಲ ಅಣ್ಣ ಮಾಸ್ಕ್ ಅಣ್ಣ 40 ರೂಪಾಯಿ ಅಣ್ಣ ಚಿಲ್ಲರೆ ನಿಕ್ಕುಪ್ಪಡವ ಅವಂದು ಈ ಮಾಸ್ಕ್ ಸೇಲ್ ಮಲ್ತೊಂದುಲ್ಲತ ಇದನ್ನೇ ಮಾಸ್ಕ್ ಪಾಡ್ದಿಜ ಆತ ರೇಟ್ ದ ಮಾಸ್ಕ್ ವಾಡ್ನ ಅಂಕ್ಲ ಇಲ್ಲಲು ಉಪವಾಸ ಕುಲ್ಲೋಡವ